ಪೋಡಾ ಬಡ್ಚ ಅಂದ್ರೆ ಹರೇ ಕೃಷ್ಣ ಶುಭ ದಿನ ಮಾತಿರಗ್ಲ ಬಟ್ ಶುಭ ರಾತ್ರಿ ಮಾತಿರಗ್ಲ ದಾದಿಗೆ ಪಂಡ ಏನಿತ್ತೆ ನೈಟ್ ವೀಡಿಯೋ ಅಂತಂದ್ರೆ ದಾದಿಗೆ ಪಂಡ ಎಲ್ಲ ಇಲ್ಲಾಗ ಪೋಂದ್ರೆ ಚಾರ್ಮಾಡಿಗೆ ಇಲ್ಲೆಡೆ ಪಂದಿತ್ತತೆ ಚಾರ್ಮಾಡಿ ಜಾತ್ರೆ ಉಂಡು ಅಂಚ ಪಾಯರ ಉಂಡು ಫೈನಲಿ ಪಿದಾಡ್ಯ ಅಂಚದು ಫುಲ್ ಪ್ಯಾಕಿಂಗ್ ಆವೊಂದುಂಡು 3 days ಕುಲ್ಲರ ಪೋಂದುಲ್ಲೆ ಪೋಪನ ಬಡ್ಚ ಅಂದ್ರೆ ಯೋಚನೆ ಮಾಡ್ತಾರೆ ಅಷ್ಟಿಗೆ ಪೋಂದುಲ್ಲ ಎಂಕುಲು ಹನಿ ದುಂಬೆ ಬಂದಿತ್ತಲ್ಲಿ ಪೋಯಮ್ಮ ಮಸ್ತ್ ಟೈಮ್ ಅಣ್ಣತ್ತಪ್ಪ ಅಂದೆ ಜಾತ್ರೆಗೆ 2 years ಆದಿತ್ತು ನಾ ಅಂಚದಂದು ಅಂಚದು ಫುಲ್ ಪ್ಯಾಕಿಂಗ್ ಆಗೋದುಂಡು ನಾನು ಫುಲ್ ಪ್ಯಾಕಿಂಗ್ ಆಯ್ಬುಕ್ಕ ನೆಕ್ಸ್ಟ್ ವೀಡಿಯೋ ಮಲ್ಪುಜಿ ನೆಕ್ಸ್ಟ್ ಎಲ್ಲ ನಾನು ಪಿದಾಡ್ನೇ ವೀಡಿಯೋ ಮನ್ಪೆ ಡೈರೆಕ್ಟ್ ಅದು ಓಕೆನಾ ಇಂಕಂತ ಮಸ್ತ್ ಖುಷಿ ಅವನುಂಡು ಪಂಡ ಈ ಸಲ ಜಾತ್ರೆ ಗ್ರ್ಯಾಂಡ್ಲ ಇಪ್ಪುಂಡು ಅಂಚನೆ ಪವಂತಿ 2 ವರ್ಷ ಅಂಡು ತೋಜೋಡು ಸೊ ಅಂಚದು ನಮ್ಮ ಅಪ್ಪ ಇಲ್ಲದ ಊರ್ದ ಜಾತ್ರೆ ಪಂಡ ಅಂಚನತೆ ಮಸ್ತ್ ಖುಷಿಲ ಇಪ್ಪುಂಡು ಎಕ್ಸೈಟ್ಮೆಂಟ್ಲ ಇಪ್ಪುಂಡು. ಹರೇ ಕೃಷ್ಣ ಶುಭ ದಿನ ಮಾತಿರಗ್ಲ ಇಂಕೆ ನೀ ಚಾರ್ಮಾಡಿಗೆ ಪೋಂದಿಲ್ಲ ಪೋಡಾ ಬಡ್ಚ ಅಂದ್ರೆ ಪಿದಾಡ್ಯ ಗೇಟ್ ಅಂಡು ಅದು ಸ್ಕೂಲ್ ಬಿಟ್ಟು ಬರ್ತದೆ ನೀದರ ಪಕ್ಕ ಬಿದ್ದಾಡ್ನಿ ಇನಿ ಮಲ್ಲ ಜಾತ್ರೆ ನೀ ಪೋಡೊಂದು ಪಣ ಎಲ್ಲೊಂದು ರಜೆ ಹಾಕ್ತೀನಿ ಇಲ್ಲಾಂದ್ರೆ ಶಿವರಾತ್ರಿ ಅಂತ ರಜೆ ಇಪ್ಪುಣತ್ತ ಅಂಚ ಪಿದಾಡ್ನಿ ಪ್ರಾಬ್ಲಮ್ ಬರುದ ನಾನು ಇಲ್ಲಕ್ಕೆ ಹೋದ್ ಪಿದಾಡೋದು ದೇವಸ್ಥಾನ ಹೋದೆ ಮುಖ ಮೂಲು ಏರ್ಲಿಜ್ಜತ ಅಂಚ ಪೋಪುನ ಬೊಚ್ಚಿ ನಿಂತೆ ಮುಖ ಯೋಗಿ ತಕ್ಕ ನಮ್ಮ ಒಂದ್ಸೆ ಪಂಡೇರು 3 ದಿನ ಅಂಚ ಪಿದಾಡ್ನಿ ಒಂಜಿ ಪುಣ್ಯ ಅಂಚನ ಪಾಯರಿಜ್ಜ ಬಲ್ಲ ಒತ್ತಾಯ ಕೊಡಿ ಕಾರ್ಡ್ ಉಂಟುದಿತ್ತಲ್ಲ ಪೋಯಿ ವರ್ಷ ಎಲ್ಲ ಪೋತು ಜತ ಈ ಸಲ ಇನ್ನು ಗ್ರ್ಯಾಂಡ್ ಉಂಟು ಚೂರು ಅಂಚದು ಬಟ್ ಇನ್ನಿದಾಲ ಪ್ರೋಗ್ರಾಮ್ ಇಚ್ಚಿದೆ ಕೃಷ್ಣ ಈ ಪಪ್ಪನೊಟ್ಟಿಗೆ ವಾಪಸ್ ಬಲ್ಲ ಬರ್ಬತ್ತಾ ನಾನೇ ಒಪ್ಪ ಗುರು ಹಾಕೊಂಡು ಆತ್ಮೆಗೆಲ್ಲ ವಾಚಿದೆತ್ತಾಂಡ ನೆಕ್ಲೆಸ್ ಎತ್ತೋಣ ಅವಳು ಓಕೆ ನಾನು ಆರಾಮ ಚಾರ್ ಮಾಡಿ ಬಾಯ್ ಬಾಯ್ ಟಾಟಾ. ಇಂಕ್ಲು ಉಜಿರೆ ರೀಚ್ ಆನಾಗನೇ ಧರ್ಮಸ್ಥಳ ನಂಚಿ ತೋಲಿನಿಕ್ಲು ಎತ್ತು ಜನ ಪಾದಯಾತ್ರೆದಕ್ಲು ಉಳ್ಳೇರಿಂದು ಪಂಡ ಶಿವರಾತ್ರಿ ಅತ್ತೆ ನಡತೊಂದು ಬೆಂಗಳೂರುಡ್ದು ಮಾತ ಕೋಡಿ ಹಿಡ್ದಿಲ್ಲ ಪಾದಯಾತ್ರೆದಕ್ಲು ಬರ್ಪೇರು ಧರ್ಮಸ್ಥಳಕ್ಕೆ ಪಾಯರ ಅಂದು ತೋಲಿನಿಕ್ಲು ಎತ್ತು ಜನ ಉಳ್ಳೇರಿಂದು ಶಿವರಾತ್ರಿದ ಪಕ್ಕ ಧರ್ಮಸ್ಥಳಕ್ಕೆ ಮಾತಿರ್ಲ ಪಾದಯಾತ್ರೆ ನಡತೊಂದೆ ಬರ್ಪೇರು ದೂರ ಊರುಡ್ದು ಅಂಚ ಅವೇ ಕ್ರೌಡ್ ಉಂಡು ನಾನು ಚಾರ್ ಮಾಡಿ ಮುಟ್ಟಲ್ಲ ಅಂಚನೆ ಹೌಲಾ ಏನು ಕಕ್ಕಿಂಜ ರೀಚ್ ಆಯ ನನ್ನ 3 kilometer ಉಂಟು ಚಾರ್ಮಡಿಗೆ ಇತ್ತೆ ರೋಡ್ ಫುಲ್ ಪಾದಯಾತ್ರೆದಕ್ಲೆ ಶಿವರಾತ್ರಿ ಅದ ಧರ್ಮಸ್ಥಳಕ್ಕೆ ಹೋಗ್ತಿದ್ದಕ್ಕೆ ಫುಲ್ ಉಳ್ಳಿರೋದು ಉಜ್ಜಿರೆ ಹಿಡ್ದು ಬರ್ತೇನ ಅದೇ ಘಾಟಿ ಮುಟ್ಟಲ್ಲ ಫುಲ್ಲು ಅಂಚಿಡ್ದು ಬರ್ಪುರದ್ದು 8 ಜನ ಹೋಲಿತ್ತೆ ಪಾದಯಾತ್ರೆದಕ್ಕೆ ಇತ್ತೆ ನೀ ದೇವಸ್ಥಾನ ರಶ್ ಇಪ್ಪುಂಡು ಪಂಡಕ್ಲೆ ಅವಳು ಉಂತುವೇರಂತೆ ಅವಳು ದೇವಸ್ಥಾನ ಪುರ ಇತ್ತಿನ ಅವಳು ಉಂತುವೆ ನೀನು ದೇವಸ್ಥಾನ ರಶ್ ಇಪ್ಪುಂಡು 8 ಜನ ಬೋಂದುಲ್ಲೇರು ಪಂಡ ಎಲ್ಲಿ ಅಕ್ಕಿಲೆ ಹಿಡ್ದು ಏಜೈನಕ್ಲು ಉಳ್ಳೇರು ಮಂಡ್ರ ಸಾಧಿಸಿ ತೋಚದವರ 8 ಜನದುಲ್ಲೆ ಉಜ್ಜಿರೆ ಹಿಡ್ದು ಓಡಿತ್ತುಂಡು ಫುಲ್ಲು ಅಂತ ಲೇಟ್ ಆಂಡೆಂಕ್ಲೆಗೆ ಅವಳು ಅವು ಮಸ್ತ್ ಜನ ಬರೋ ಒಂದಿಪ್ಪ ವೆಹಿಕಲ್ ಪೂರ ಸರಿ ಪಾಯರ ಜೊತ 8 ಜನ
ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ನಾನು ಒಂದೇ ಚಾರ್ಮಾಡಿಗೆ ಕೃಷ್ಣ ಚಾರ್ಮಾಡಿ ಬತ್ತುಂಡು ಕೃಷ್ಣನೊಂಜಿ ಬೇಲ್ಯಾಂಡ್ ಮುಲ್ತುಲೆ ಕುಪ್ಪಿಡುತ್ತಿನ ನೀರು ಪೂರ ಸಾಧಾರಣ ಗುಚ್ಚಿ ಎಂತ ಬಾಯಿ വെച്ചു ಚಾರ್ಮಾಡಿ ಬತ್ತುಂಡು ಇಂಕಲ ಮಹಮ್ಮಾಯಿ ದೇವಸ್ಥಾನ ಅಂಚಿದ ಅಲ್ಲಿ ಲೈಟಿಂಗ್ಸ್ ಪಾಡ್ದಂಡತ ಒಂದು ದೇವಸ್ಥಾನ ಒಂದು ಎನ್ ಎಸ್ ಸ್ಕೂಲ್ ಹನಿತೂಲ ಎನ್ ಎಸ್ ಸ್ಕೂಲ್ ಪ್ರೈಮರಿ ಜಾತ್ರೆದ ಫುಲ್ ಲೈಟಿಂಗ್ಸ್ ಮಾಡಿದ್ರು ರೋಡ್ ಇನ್ನಿವೆಲ್ಲ ಜಾತ್ರೆ ಆತ ಬಣ ಫಂಕ್ಷನ್ ಇಜ್ಜಿ ಬಲ್ಲಿ ಅಂಚಪುರ ಪ್ರೋಗ್ರಾಮ್ ಇಜ್ಜಾತಿ ಅಂಚಪುರ ದೇವಸ್ಥಾನ ಬಿಟ್ಟೆಲ್ಲ ಲೈಟಿಂಗ್ಸ್ ಇಪ್ಪುಂಡು ಮುಲ್ತು ಸ್ಟಾರ್ಟ್ ಆಪುಂಡು ಎಂಕ್ಲಿ ತಲ್ಪ ಇಲ್ಲ ಸ್ವಲ್ಪ ಟರ್ನ್ ಅಪ್ಪ ಅದೇ ಆಯ್ತಿರದ ಬುರ್ಜು ನಮ್ಮ ಟರ್ನ್ ಆಯ್ತುಲೆ ಅಂಚೆ ಹೈವೇ ನಮ್ಮ ಇಂಚು ಹುಲಾಯಿ ಇಲ್ಲಿ ಕೃಷ್ಣ ನನ್ನ ಪಪ್ಪನೊಟ್ಟಿಗೆ ರಿಟರ್ನ್ ಬತ್ತಾನ ಅಂಡ್ ಪಪ್ಪ ಗುರು ಆಪುಣ ಒರಿಯವನಾಗ ರೀಚ್ ಆಯಾ ಇಲ್ಲಡೆ ಪೋ ಮೇರೆ ಎಂಕ್ಲೇನ ಬುಡ್ದು ಪಿದಾಡೀರು ಅರ್ ಪೋಪುನಾರು ಬುಡ್ನಿ ಪೋಪುನು ಮೂಲು ಇತ್ತೇನೆ ಚಳಿ ಶುರು ಅಂಡ್ ಮೂಲು ಚಳಿ ಉಂಡತ ಮೂಲು అది వెంకటేలు मेरे स्टाइल चेंज है बाय मेरा बोले फास्ट वर्ड्स ನನ್ನ ಪಿದಾಡು ದೇವಸ್ಥಾನಕ್ಕೆ ಅಜ್ಜಿಗೆ ಜೈತರಪ್ಪ ಪಿದಾಡ್ತು ಪೊಕ್ಕ ತಿಕ್ಕು ಅನಿಕ್ಲಿಗೆ ಮಲ್ತುಲೆ ನಲಿಪುನ ನಮ್ಮೇನ ಸ್ಟೈಲ್ ಚೇಂಜ್ ಆಗ್ತುಂಡು ಕುಜಾಲ್ಪುರ ಬುಡ್ದು ದೇವರೇ ಸ್ಟೈಲ್ ಕಿಂಗ್ ಹರೇ ಕೃಷ್ಣ ನಮ್ಮ ಜಾತ್ರೆಗೆ ಪಿದಾಡ್ಯ ಹನಿ ಹೋಗಿ ಹನಿ ಹೋಗಿ ಮತ್ತೊಂದೆ ಆಫ್ ಹೋಯ್ ಎಂಕ್ಲು ದೇವಸ್ಥಾನ ರೀಚ್ ಆಯ ತೂಲಿ ನಿಕ್ಲೇತು ಜನ ಉಳ್ಳೇರಿಂದ ಆಲ್ಮೋಸ್ಟ್ ಪಾದಯಾತ್ರೆದಕ್ಕೂ ಇಪ್ಪುನು ಮಾತಿರಲ್ಲ ಅಂಚನೆ ಗ್ರೌಂಡ್ ಮಲ್ಲ ಸಾಮಿಯಾನೆಲ್ಲ ಪಾಡ್ದಿರಕ್ಲೆ ಕುಲ್ಲರೆಂದು ಅಂಚನೆ ಫುಲ್ ಲೈಟಿಂಗ್ಸ್ ಇಲ್ಲ ಮಸ್ತ್ ಉಂಡು ಫುಲ್ ಲೈಟಿಂಗ್ಸ್ ಉಂಡು ತೂಲಿ ನಿಕ್ಲು ಭಾರಿ ಲೈಕ್ ಆಗ್ತೇನೆ ಈ ಸಲ ಅಂಗ್ಲ ಲಾಸ್ಟ್ ಟೈಮ್ 2 ವರ್ಷ ಬೈದಿಜ್ಜಿ ತೋಜೋಡು ಬಟ್ ಈ ಸಲ ಮಸ್ತ್ ಗ್ರ್ಯಾಂಡ್ ಉಂಡು ತೂವರನೆ ಖುಷಿ ಆಪುಂಡು ಮಸ್ತ್ ಜನ ಎಲ್ಲ ಇತ್ತೇರು ನನ್ನ ದೇವಸ್ಥಾನದ ಪೋಯಿ ಫುಲ್ ಸೌಂಡ್ಸ್ ಪೂರ ಕೇನೊಂದುಂಡು ದೇವಸ್ಥಾನದ ಇನ್ನು ಮಲ್ಲ ಜಾತ್ರೆ ಐತೆ ಲಾಸ್ಟ್ ಏಪಲ್ಲ ಮಲ್ಲ ಜಾತ್ರೆ ದಾನಿ ದಾದಾಂಡ ಪ್ರೋಗ್ರಾಮ್ ಇಪ್ಪುಂಡು ಬಟ್ ಇನ್ನು ಪ್ರೋಗ್ರಾಮ್ ದಾಲ ಇಜ್ಜಿ ಬಲಿ ಉಂಡು ಬಲಿ ತೂವರೆಲ್ಲ ಮಸ್ತ್ ಜನ ಇಪ್ಪೇರು ಮುಲು ಅಂಚದು ಬಲಿ ಉಂಡು ಬೊಕ್ಕ ಮುಲು ಬೆಡಿ ಇದಕ್ಕೇರು ಗೊತ್ತಾಂಡೆ ಇತ್ತೆ 100 ರೂಪೀಸ್ಗೂ 4 ಅಂಚದ ಅದನ್ನು ಉಂಡು ಅಂಚ ಐತ ಸೌಂಡ್ಲಕ್ಕೆ ಏನೋ ಒಂದು ಉಂಡು ಆಲ್ರೆಡಿ ಪೂರ ಪನ್ನೊಂದುಲ್ಲೇರು ಏರೇರು ಎತ್ತು ಬೆಡಿಗೆ ಕಾಸು ಕೊಡ್ತಿರಿಂದ ಅಂಚ ಉಂಡು ಬೊಕ್ಕ ಈ ಸಲ ವಿಶೇಷ ಆಕರ್ಷಣೆ ಪಂಡ ಪಾದಯಾತ್ರೆ ದೊಕ್ಲತ್ತ ಅಂಚದ ದೇವಸ್ಥಾನ ಫುಲ್ಲು ರಶ್ ಉಂಡು
ತೂ ಏನಿಕ್ಲ ಲೈಟಿಂಗ್ಸ್ ಪೂರ ಇತ್ತು ಲಾಯ್ಕ್ ಪಾಡ್ದಿರ ಅಂತ ಓಕೆ ನಾನು ದೇವಸ್ಥಾನದ ಉಲೈಪೋಯಿ ಮಂಜಲಿಂಗೇಶ್ವರ ದೇವರ ಕಟಾಕ್ಷ ಸದಾ ಇರಲಿ ಹೇಳಿ ಭಗವಂತನ ಸನ್ನಿಧಾನದಲ್ಲಿ ಭಕ್ತಿಯ ಪ್ರಾರ್ಥನೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಮಂಜಲಿಂಗೇಶ್ವರ ದೇವರ ಭಕ್ತಿಯ ಪ್ರಾರ್ಥನೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಇತ್ತು ನಮ್ಮ ದೇವಸ್ಥಾನದ ಉಲಾಯಿ ಬತ್ತ ದೇವಸ್ಥಾನದ ಉಲಾಗಿ ಅಂತೂ ಪೂತ ಅಲಂಕಾರ ಮಸ್ತ್ ಪೊರ್ಲಾತುಂಡು ಬಟ್ ಅವಳು ಪಾದಯಾತ್ರೆದಕ್ಲು ಉಳ್ಳ ತೂಲೆನಿಕ್ಲು ಫುಲ್ ರಶ್ ಉಂಡು ಮುಲ್ತ ದೇವೇರು ಮತ್ತೂರು ಪಂಚಲಿಂಗೇಶ್ವರ ದೇವಸ್ಥಾನ ಪಂಡುದು ಒಂದು ಉದ್ಭವಲಿಂಗ ಮುಲ್ಪೊಂಜಿ ಕಥೆ ಎಲ್ಲ ಉಂಡು ಬಟ್ ಅವಂಕಿತ್ತೆ ಮರತ್ತುಂಡೆ ನಾ ಅಜ್ಜಿ ಪನೊಂದಿತ್ತೆರು ಬಟ್ ಹಿರಿತೆ ಆರೆಗ್ಲ ಒಂದು ನೆನಪಿಜ್ಜಿ ನಾ ಅಜ್ಜಿನ ಅಮ್ಮಲ ಪನೊಂದಿತ್ತೆರ ಸ್ಟೋರಿ ನೆಕ್ಸ್ಟ್ ಟೈಮ್ ಪಂಡೆಲ್ಲ ಪನ್ಪೆ ಪೂತ ಅಲಂಕಾರ ತುಲೆ ಮಸ್ತ್ ಪೊರ್ಲು ತೋಜುಂಡು ಅಂಚನೆ ಮೂಲು ಪಾದಯಾತ್ರೆದಕ್ಲು ಪೂರ ಕುಲೋಂದಿರಲ್ಲ ಅಂಚನೆ ಸುತ್ತು ಬರೋಂದುಲ್ಲೇರು ಮಾತಾರಲ್ಲ ಮುರ್ದಕ್ಲು ಪೂರ ದೇವಸ್ಥಾನಗೆ ಅಂಚನೆ ಮೂಲು ಲಾಸ್ಟ್ದ ಜಾತ್ರೆ ದಾನಿ ಉಂಡತ್ತೆ ಫುಲ್ ಗೊಂಬೆದ ನಲಿಕೆ ಪುಂಡು ತೋಲೆನಿಕ್ಲು ಪನ್ಪೆರತ್ತೆ ಬಂಡ ಕಾಮಿಡಿ ಗೊಂಬೆ ಆಯ್ದು ಕೀಲ್ ಕುದುರೆ ಅಂಚ ಮಲ ಮಲ್ಲ ಪೂರ ಗೊಂಬೆಲುಲ್ಲ ತೂಲಿ ಅವು ಮಸ್ತ್ ಪೊರ್ತಿಪ್ಪುಂಡು ಮುಲು ಪಂಡ ದೇವರ ಕಟ್ಟೆಗೆ ಪೂರ ಪಾಯರ ಉಂಡು ಸೊ ಅಂಚದು ಮುಲು ಲಾಸ್ಟ್ ದಾನಿ ಮಸ್ತ್ ಗ್ರ್ಯಾಂಡ್. ಸ್ವೀಟ್ ಕಾರ್ನ್ ತಿನ್ನೋನಿಲ್ಲ ಕೃಷ್ಣ 90 ರೂಪೀಸ್ ಬೋಣಿ ಮಲ್ತಿ ಕೃಷ್ಣ ಕಾದು ತಿನ್ನೋಣ ತೋಜಲ್ಲ ಕೃಷ್ಣ ರೈಲ್ ಹನಿ 90 ರೂಪೀಸ್ ಯಾನ್ 30 ರೂಪೀಸ್ 90 ಅಯ್ಯಾ ಓಕೆ 50 ಹನಿ 50 ಯಾನ್ 30 ಕೃಷ್ಣ 90 ನಾನು ಇದು ನಿಮ್ಮನ್ನು ಮರದೆ ಸದ್ಗುರುವೇ ನಿಮ್ಮನ್ನು ಮರದೆ ಎಂಕೆ ಸಣ್ಣ ತಿರುಗಿ ಒಂದು ಬಂದಾಗ ಸುದ್ದಿ ಎಂಕೆ ಹಾಗೆ ರೆಡಿ ಬಿಡ್ರ ಕಾಸು ಕೊಟ್ಟು ಜನ ಬಂದ ನಾಲ್ ಬಿಡಿ ಹುಡುಕಿರು ಖುಷಿ ಆಗೋದು ಸೇವೆ ಕಲ್ತು ಕೂಡ ನಮ್ಮ ಗೊಂಬೆ ದೇವಸ್ಥಾನದಲ್ಲಿ ಖುಷಿ ಆಗೋದು ಕೃಷ್ಣನ ನೆಕ್ಸ್ಟ್ ನಾನು ಬಲಿ ಸ್ಟಾರ್ಟ್ ಆಪುಂಡು ಬಲಿ ಸ್ಟಾರ್ಟ್ ಆದು ದೇವರನ್ನ ಎದುರು ಪಂಡ ಬಲಿ ಅಂತ ಬುಕ್ಕ ಕೂಡ ಕಟ್ಟಿದಾಡೆಪೋದು ಅವಳು ಬಲಿ ಆಯರ ಉಂಡು ಬಟ್ ಪಾದಯಾತ್ರೆದ ಕುಲಾತೆ ಮಸ್ತ್ ಜನ ಖುಷಿ ಕೆಲವರು ಪಣ ಹೊಂತಿರು ಮುಲೆ ಪಲ ಕೇನೊಂದಿತ್ತರು ಮುಲೆ
ಈ ಟೈಮ್ ಮಾತ್ರ ಇಂಚ ಮಲ್ಪನ ಪಂಡ ಈ ಸಲ ಶಿವರಾತ್ರಿಲ ಜಾತ್ರೆಲ್ಲ ಒಂದೇ ಟೈಮ್ ಆಗ್ತದೆ ಫೆಬ್ರವರಿ 13ಗೂ ಜಾತ್ರೆ ಸ್ಟಾರ್ಟ್ ಆಗ್ತದೆ ಸೊ ಈ ಸಲ ಶಿವರಾತ್ರಿಲ ಒಟ್ಟಿಗೆ ಬೈದುಂಡು ಸೊ ಅಂಚದ್ದು ಪಾದಯಾತ್ರೆದಕ್ಲೆಲ್ಲ ತೂವಾರ ತಿಕ್ಕೊಂಡು ಜಾತ್ರೆ ಅಕ್ಲೆ ಖುಷಿ ಅಂಡ್ ಅಕ್ಲೆ ಪನೊಂದಿತ್ತೇರು ಮಸ್ತ್ ಗ್ರ್ಯಾಂಡ್ ಮಲ್ಪರತ್ತ ನಿಕ್ಲೆಂಚಿ ಜಾತ್ರೆ ಪೂರ ಪಂಡದು ಕೃಷ್ಣ ಅಲ್ಪರ ಇಲ್ದೊಂದಿತ್ತೈತೆ ಐ ನಿತ್ಯನೆ ಬುಡೋಡೊಂದು ಹಠ ಮಲ್ತೊಂದಿತ್ತ ಅಂಚ ಹನಿ ಜೋಡ್ಸದ್ ಕೊರು ಒಂದುಲ್ಲಲು ಆಯಗ ಅಂಚನೆ ಒಂಜಿ ದೆತ್ತೊಂಡ ಅವು ಆಯ ಪನ್ನಂಚನೆ ಆವಡ ಆಯಗ ಓಕೆ ಇತ್ತು ನಾನು ಬಲಿ ಸ್ಟಾರ್ಟ್ ಆಗ್ಬೋದು ಸೋಲಿ ಬಲಿ ಸ್ಟಾರ್ಟ್ ಅಂಡ್ ಒಂತೆ ಪೊತ್ತು ದೇವಸ್ಥಾನದ ಹೊರಾಂಗಣಡೆ ಬಲಿ ಹಾಕೊಂಡು ಐನ್ ತೂವರನೆ ಮಸ್ತ್ ಖುಷಿ ಬಲಿ ತೂಯರೆ ಪೊರ್ತು ಪೋಯಿನೇ ಗೊತ್ತಾಪುಜಿ ಇನಿ ಮಸ್ತ್ ಪೊರ್ತಾಪುಂಡು ಬಲಿ ಪೂರ ಆದನಗ ಅಂದಾಜಿ ಒಂಜಿ ಕಾಂಡೆ 2 ಪೂರ ಆಪುಂಡು ಪಂಡ ಬಟ್ಟಲ್ ಕಾಣಿಕೆ ಪೂರ ಕೊರ್ರೌಂಡು ಅಂಚಾದಂತೆ ಲೇಟ್ ಆವಿನಿ ಯಾನ್ ಇತ್ನೆಟ ಬಟ್ಟಲ್ ಕಾಣಿಕೆ ದೆತ್ತೊಂದಿಚ್ಚಿ ಬಟ್ ಈ ಸಲ ದೆತ್ತೊ ನೋಡೊಂದುಲ್ಲೆ ಏಪಲ ಅಜ್ಜೆ ಕನಪುನು ಸಲ ಅನ್ಲ ಪೋಡುದಿಲ್ಲ ಬಟ್ಟಲ್ ಕಾಣಿಕೆ ದೆತ್ತೊಂದಿರ ಅಂಚದು ತೋಡು 8 ಗಂಟೆ ಮುಟ್ಟ ಉಂಟು ಅಂದು ಗೊತ್ತುಜ್ಜಿ ಅಜ್ಜಿನ ಬೇಲೆ ಬೇಗ ಆಂಡ ಬೇಗ ಪಪ್ಪ ಈಚಿನ ಲೇಟ್ ಆಂಡ ಲೇಟ್ ಆಪುಂಡು ಅಜ್ಜಿಗೆ ಬಲಿಯಾನೆಟ ಅಂತೂ ಬೇಳೆ ಇಪ್ಪುಂಡೆ ಆಡೋದು ಸೊ ಅಂಚದಂಗೆ ರಾತ್ರಿ ಟೊಮೆಟೊಡ ಹಾಕೊಂಡ ವೆಹಿಕಲ್ ಪೂರ ತಿಕ್ಕು ಜತ ರಾತ್ರಿ ಇಲ್ಲಡೆ ಪಾಯರ ಅಂಚದು ಇಜ್ಜಿನ ವೆಹಿಕಲ್ ಇತ್ತಿನ ಪೋತಿಲ್ಲ ನಡತೊಂದು ಪೋಲಿ ಬಟ್ ಅಜ್ಜಿ ಬೊಡ್ಚಿ ಪನ್ಪೇರು ಓಕೆ ಇತ್ತೆ ಬಲಿ ಒಂದುಂಡು ತೂಕರಮ ದೇವರ ಕಟ್ಟೆದಾಡೆ ಪೋಯರು ಪೋದನಗ ತುಲೆ ಅಲ್ಪ ಫುಲ್ ಪಟಾಕಿ ಪೂರ ಬುಡ್ಪೇರು ಐತವೆ ತೋಜನ ಎಂಕ್ಲ ಅಂಚಿ ಪೋಯಿಜ್ಜ ಪಂಡ ಕ್ರೌಡ್ಲ ಮಸ್ತ್ ಜನಲ ಇತ್ತೇರು ಮುಖ ಕೃಷ್ಣೆಲ್ಲ ಬುಲ್ಪೆ ಅಂಚೆಲ್ಲ ತೊಂದು ಪೋಯಿಜ್ಜಿ ಫುಲ್ ಅಲ್ಪ ಕಟ್ಟೆ ಉಂಡು ನಾನು ನೆಕ್ಸ್ಟ್ ಡೇ ಪೋನಾಗ ನಿಕ್ಲೆ ತೋಜಬೆ ಕಟ್ಟೆ ಅಲ್ಲಿ ಪಂಡ ಇತ್ತೆ ಫುಲ್ಲು ಪಾದಯಾತ್ರೆ ದಕ್ಕಲು ಒಳ್ಳೆ ಇರುತ್ತೆ ಅಂಚದು ಫುಲ್ ರಶ್ ಉಂಡು ಇತ್ತೆ ಕೃಷ್ಣೆ ಗೋಬಿ ಮಂಚೂರಿ ಬೋರ್ಡು ಪಂಡರ ಅಂಚ ಅಡೆ ಬೈದ ನಾಮ ಕಟ್ಟೆದಲ್ಲಿ ಪೂಜೆ ಪೂರ ಆದ ಕೂಡ ದೇವರು ವಾಪಸ್ ಬರೋಂದುಲ್ಲೇರು ನನ್ನ ಬಟ್ಟಲ್ ಕಾಣಿಕೆ ಪೂರ ಉಂಡು ತೂಲಿ ನಿಕ್ಲ ಎತ್ತಲ ಹಾಯ್ಕೊಂಡು ಬಂಡಿದ್ದು ನಮ್ಮ ಕಟ್ಟೆದಡೆ ಪೋತುಂಡ ಮಸ್ತ್ ಲಾಯ್ಕ್ ಪಟಾಕಿ ಪೂರ ತೂತುಲಿ ಬಟ್ ಪೋಯಿಚ್ಚಾನು ಓಕೆ ತೂಲೆ ಏನಿತ್ತ ಈ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಪುಂಡು ಎನ್ನುವೆ ಪಂಡ ನನ್ನ ನೆಕ್ಸ್ಟ್ ಬಲಿ ಪೂರ ಆದ ಬಟ್ಟಲ್ ಕಾಣಿಕೆ ಇಪ್ಪುಂಡ ಆತೆ ಈ ವಿಡಿಯೋ ನೀಡೆಗೆ ಮುಗಿಪ್ಪೆ ನೆಕ್ಸ್ಟ್ ವಿಡಿಯೋಡು ಕೂಡ ತಿಕ್ಕುವೆ ಅಂತೆಟ ಮಾತೆಲ್ಲ ಖುಷಿಯಾದಿ ಪ್ಲೇ ಮಾತ್ರ ಎಲ್ಲ ಖುಷ್ಟಿ ಒಂದೇ ಈಚೆ ಇರಾದ್ರೆ ಕೃಷ್ಣ ಹರಿ ಓಲ್ ಮಾಡ್ತಾರೆ ಕೊರದು ಜ್ಯೂಸ್ ಬರೋದಿಲ್ಲ ಎಂಗ್ ಬೋಟ್ ಬಂಡಲ ಕೊಡ್ಚೇರು ಕೊಡ್ಚಿ ಬಂಡೇರು ಸೀತ ಅಂತ ಬಂಡೇರು ಎಂಗ್ ಕೊರ್ಪುರನೇ ಇದ್ದೇರು ತುಡೆ ಪಾಂಡದ ಗೊಂಬೆ ತುಡೆ ಕ್ಯೂಟ್ ಉಂಡು ಮಲ್ಲಕ್ಲ ದೆತ್ತೊಂಡು